ಎನ್ನ ಅಜ್ಜರಿ ಏಪಲ್ ಒಂಜಿ ಪಾತೆರ ಪನೊಂದಿತ್ತೇರು ಕೋಟಿ ರೂಪಾಯಿ ಸಂಪಾದನೆ ಮಲ್ಪುನವು ಮಲ್ಲ ವಿಷಯತ್ ಪುಳ್ಯ ಕಾಂಡೆ ಸುಕೊಟ್ಟು ಉರ್ಚೆರೆ ತೀರುನಾಯಿ ಮಲ್ಲ ಜನ ಈ ಕೆಲವೇರು ಮೂವಿಂಗ್ ಟ್ರೈನ್ ಪಾಡುವೇರು ಅತ್ತ ವೆಂಚ ಒಂಜಿ ಹೋಲು ಕುಡೊಂಜಿ ಹೋಲು ಕರೆಕ್ಟ್ ಪಾಡುವೇರು ಸುಲಭತ್ತು ಮಾತಾಡೋದು ಲಾಪುಜಿ ಇಟ್ ರಿಕ್ವೈರ್ಸ್ ಲಾಟ್ಸ್ ಆಫ್ ಸ್ಕಿಲ್ ಅವು ವೆಸ್ಟರ್ನ್ ಟಾಯ್ಲೆಟ್ ಇಟ್ಸ್ ಲೈಕ್ ಎ ಸಸ್ಪೆನ್ಸ್ ಥ್ರಿಲ್ಲರ್ ಮೂವಿ ಕುಲ್ದಿನ ಯಾಕಲ ಗೊತ್ತಾಪುಜಿ ಉಲಾಯ್ತಾ ಆಯ್ತಾ ಒಂದು ಆಯ್ ಪೂರ ಮುಗಿತದ ಲಕ್ಕಿ ಬುಕ್ಕ ಆಯ್ ಗೊತ್ತಾಪುಜಿ ಆಯ್ಕ ಫ್ಲಶ್ ಹೊತ್ತೋಡ ಅತ್ ಬಕೆಟ್ ನೀರ್ ಪಾಡುದ. ಹಾಯ್ ಹಲೋ ನಮಸ್ತೆ ಯಾನ್ ನಿಖಿಲ್ನ ಮೋಕೆದ ದರ್ಶನ್ ಸುಳ್ಯ ಪಾತೆರೊಂದುಲ್ಲೆ ಈ ವಿಡಿಯೋ ತಗೊಂದಿಪ್ಪು ನಕ್ಲಿಗೆ ಒಂಜಿ ಎಲ್ಲಿ ಅಡ್ವೈಸ್ ನಿಖಿಲ್ದ ಅದನ್ನ ತಿನ್ನೊಂದಿತ್ತನ ಸುರು ಕೈನ ಬರಿಕ್ ದಿಲಿ ಬೇಪಂಡ ಟುಡೇ ವಿ ಆರ್ ಟಾಕಿಂಗ್ ಅಬೌಟ್ ಶಿಟ್ ಎಸ್ ದಯಂಚ ತಗೊಂದುಲ್ಲರು ದಯ ನಿಖಿಲ್ ಕಾಂಡೆ ಪೋತಿನ್ನಿ ಇಜ್ಜ ಈ ಒಂಜಿ ವಿಷಯ ದೇರ್ ಇಸ್ ನೋ ಪ್ರಾಸ್ಪೆರಿಟೀಸ್ ಐ ರಿಕ್ಷಾದಯ ಆದಿಪ್ಪಡು ರಜನಿಕಾಂತ್ ಆದಿಪ್ಪಡು ಜಾಕಿ ಚಾನ್ ಆದಿಪ್ಪಡು ಅಥವಾ ಟಾಮ್ ಕ್ರೂಸ್ ಆದಿಪ್ಪಡು ಏರೇ ಆದಿತ್ತನ್ಲ ಕಾಂಡೆ ಲಕ್ಕದ ಕೊಕ್ಕರೆ ಕುಲ್ಲೋಡಿ ಪೀಪಲ್ ಸೇಸ್ ಶಿಟ್ ಹ್ಯಾಪನ್ಸ್ ಬಟ್ ಇಟ್ ಡಸ್ ನಾಟ್ ಹ್ಯಾಪನ್ ಸೋ ಈಸಿಲಿ ಇಟ್ ರಿಕ್ವೈರ್ಸ್ ಸೋ ಮಚ್ ಆಫ್ ಎಫರ್ಟ್ ಒರಿಯೊರಿಯಾಗ ಒಂಜೊಂಜಿ ರಿಕ್ವೈರ್ಮೆಂಟ್ ಇಪ್ಪುಂಡು ಒರಿ ಪನ್ಪೆ ಎಂಕ್ ಒಂಜಿ ಲೀಟರ್ ನೀರ್ ಪರ್ಜಿಂಡ ಬರ್ಪುಜಿ ನನೊರಿ ಪನ್ಪೆ ಎಂಕ್ ಕಾಂಡೆ ಲಕ್ಕದ ಚಾ ಪರ್ಜಿಂಡ ಬಂಜಿ ಮೆದುಕುಜಿ ನನೊರಿ ಪನ್ಪೆ ಎಂಕ್ ಸಿಗರೇಟ್ ಒಯ್ತಿಜಿಂಡ ಬರ್ಪುಜಿ ಕೂಡ ಏನೋರ ಫ್ರೆಂಡ್ ಉಲ್ಲಿ ಆಯೆ SPB ನ ಪದ್ಯ ಕೆಂಡಿಜಿಂಡ ಬರ್ಪುಜಿಗೆ ಅತ್ ಈ ಮ್ಯೂಸಿಕ್ಲ ಬಿಯನ ಸುಲಭ ಶೌಚಾಲಯಗಳ ದಾದ ಸಂಬಂಧ ಕೆಲವರಿಗೆ ಈ ಲೊಕೇಶನ್ ಪ್ರಿಫರೆನ್ಸ್ ಇಪ್ಪುಂಡು ಉರಿಡೀಕ ತಿರ್ಗದ್ ಬತ್ತನ್ಲ ಇಲ್ಲಲೇ ಬತ್ತ ಅಂಬಿ ಬಾಡ್ವಿ ಆಯವಲಂಡ ಈ ಡೆಲ್ಲಿಗೆ ಟ್ರೈನ್ ಬರ್ತೋಡು ಮೂಲ್ 10 ಗಂಟೆ ಬಂಜಿಡ್ ಅಲ್ಪ ಗಂಟು ಕಟ್ಟದಿದ್ದು ಇಂಡಿಯಾದ ಕ್ಯಾಪಿಟಲ್ ಪೋದು ಪಾಡು ಈ ಕೆಲವರು ಮೂವಿಂಗ್ ಟ್ರೈನ್ ಪಾಡುವೇರು ಅತ್ತ ವೆಂಚ ಒಂಜಿ ಹೋಲು ಕುಡೊಂಜಿ ಹೋಲು ಕರೆಕ್ಟ್ ಪಾಡುವೇರು ಸುಲಭತ್ತು ಮಾತಾಡೋದು ಲಾಪುಜಿ ಇಟ್ ರಿಕ್ವೈರ್ಸ್ ಲಾಟ್ಸ್ ಆಫ್ ಸ್ಕಿಲ್ ಈ ಕೆಲವರಿಗೆ ಈ ಟಾಯ್ಲೆಟ್ ಪ್ರಿಫರೆನ್ಸ್ ಇಪ್ಪುಂಡು ಕೆಲವರಿಗೆ ಇಂಡಿಯನ್ ಟಾಯ್ಲೆಟೇ ಆವಡು ಕೆಲವರಿಗೆ ವೆಸ್ಟರ್ನ್ ಟಾಯ್ಲೆಟೇ ಆವಡು ಎನಡಕೇಂಡ ಇಂಡಿಯನ್ ಟಾಯ್ಲೆಟೇ ಬೆಸ್ಟ್ ಅಂತ ಯಾನ್ ಪಂಪೆ ದಯಪಂಡ ಈ ಇಂಡಿಯನ್ ಟಾಯ್ಲೆಟ್ ಪೂರ ತೋಜೊಂದಿಪ್ಪುಂಡು ಕಾನ್ಸ್ಪಿರಸಿ ಅವು ವೆಸ್ಟರ್ನ್ ಟಾಯ್ಲೆಟ್ ಇಟ್ಸ್ ಲೈಕ್ ಎ ಸಸ್ಪೆನ್ಸ್ ಥ್ರಿಲ್ಲರ್ ಮೂವಿ ಕುಲ್ದಿನ ಯಾಕಲ ಗೊತ್ತಾಪುಜಿ ಉಲಾಯ್ತಾ ಆಯ್ತಾ ಒಂದು ಆಯ್ ಪೂರ ಮುಗಿತದ ಲಕ್ಕಿ ಬುಕ್ಕ ಆಯ್ ಗೊತ್ತಾಪುಜಿ ಆಯ್ಕ ಫ್ಲಶ್ ಹೊತ್ತೋಡ ಅತ್ ಬಕೆಟ್ ನೀರ್ ಪಾಡುದ ಈ ಕೆಲವು ಫ್ಲಶ್ ಲಿಪ್ಪ ಬೆಸ್ಟ್ ಫ್ಲಶ್ ಒತ್ತಿ ಕುಳ್ಳೆ ಪೂರ ಕ್ಲೀನ್ ಅಂತ ಪಾಡು ಕೆಲವು ಫ್ಲಶ್ಲು ಏತ ಸಲ ಒತ್ತಲೆಗೆ ನಿಕ್ಲಿ ಅವು ಅಲ್ಲೇ ತಿರ್ಗೊಂದಿಪ್ಪುಂಡು ಅಕ್ವೇರಿಯಂದ ಮೀನ್ದಲಕ ತಿರ್ಗೋಂದಿಪ್ಪುಂಡು ಅತ್ತಂದೆ ಉಲಾಯ್ ಪೂ ಎನ್ನ ಅಜ್ಜರಿ ಏಪಲ್ ಒಂಜಿ ಪಾತೆರ ಪನೊಂದಿತ್ತೇರು ಕೋಟಿ ರೂಪಾಯಿ ಸಂಪಾದನೆ ಮಲ್ಪುನವು ಮಲ್ಲ ವಿಷಯತ್ ಪುಳ್ಯ ಕಾಂಡೆ ಸುಕೊಟ್ಟು ಉರ್ಚೆರೆ ತೀರುನಾಯಿ ಮಲ್ಲ ಜನ ನಿಕ್ಲಿ ಏತೆ ಕಾಸು ಕೊರ್ದು ತಿನ್ನೋಲಿ ಅಂಡ ನಿಕ್ಲ ಬಂಜಿ ಆಪರೇಟ್ ಮಲ್ಕೊಡತಾ ನಿಕ್ಲ ಡೈಲಿ ಮೆನು ಸಮೇತ ನಿಕ್ಲ ಮಾರ್ನಿಂಗ್ ದ ಮೋಷನ್ ಡಿಸೈಡ್ ಮಲ್ಕೊಂಡು ಒಂಜಿ ವೇಳೆ ಫ್ರೀ ಆದ ಪೋಂಡು ನೆನ್ಪುಲೆ ಓಹೋ ಇನ್ನು ಬಿರಿಯಾನಿ ತಿನ್ನೋಲಿ ನೆನ್ಪು ಒಂಜಿ ವೇಳೆ ಒಂಚೂರು ಅಂಚಿಂಚಾಣ ನೆನ್ಪುಲೆ ಏ ಸಲಾಡು ಏ ಒಂದು ತರಕಾರಿ ಸಾರು ಮ್ಯಾನೇಜ್ ಮಲ್ಕೊಡು ಒಂಜಿ ವೇಳೆ ACC ಸಿಮೆಂಟ್ ಲೆಕ್ಕ ಗಟ್ಟಿ ಪೋಂಡು ನೆನ್ಪುಲೆ ಲಿಕ್ವಿಡ್ ಫುಡ್ ಡೇ ಮ್ಯಾನೇಜ್ ಮಾಡ್ಕೊಡ ಈ ಮೋಷನ್ ವಿಷಯ ಮೋಸ್ಟ್ ಡಿಫಿಕಲ್ಟ್ ಪರ್ಸನ್ ಏನ್ ಅಜ್ಜಿರ್ ಅರೆಗ್ ಗುಡ್ಡೆ ಗುಡ್ಡ ಬೇತೆ ಸಾದಿ ಗೊತ್ತು ಇದು ಏನ್ ಅಜ್ಜಿರೇನು ಈ ಡಾಕ್ಟರ್ ನಕಲ್ ನಾಡಿಲ್ಲ ಒಂದು ಓದಿತ್ತು ಅಕ್ಲಿಕ್ಕೆ ಏನು ಪ್ರಶ್ನೆಲೆಗೆ ಉತ್ತರ ಕೊರಿಯರ್ ಬಾರಿ ಭಂಗ ಹಾಕೊಂಡು ಅಕ್ಲಿಕ್ಕೆ ಏನೇ ಎಂಚ ಪೋಪುಂಡು ಐಕೆ ಎಂಕ್ಲು ಅವು ಎಂತ ಲೂಸ್ ಅದು ಪೋಪುಂಡು ಸರ್ ಅಂದ ಭಾರಿ ಲೂಸ್ ಅದು ಪೋಪುಂಡ ಅದು ಭಾರಿ ಲೂಸ್ ಅದು ಆಗ್ತದೆ ಒಂತೆ ಲೂಸ್ ಪಂಡ ಎಂಚ ತುರ್ತುರು ಅದು ಹೋಗುದ ಅದು ಸರ್ ಒಂತೆ ಲೂಸ್ ಅದು ಪಂಡ ಎಂಚ ಎಂಚ ಪಂಡ ಈ ಟೊಮೆಟೊ ಬಾತ್ ಲೆಕ್ಕ ಪೋಪುಂಡು ಈ ಮುಖ್ಯ ಉತ್ತರ ಕೊರಿಯರ್ನೇ ಭಂಗ ಹಾಕೊಂಡು ಗೊತ್ತುಂಡ ಈ ಇಂಗ್ಲಿಷ್ ಡಾಕ್ಟರ್ ಹಿಡ್ದು ಆ ಒಂದು ಬಣ್ಣದು ಆಯುರ್ವೇದಿಕ್ ಡಾಕ್ಟರ್ ನಾಡಿಲ್ಲ ತಂದು ಪೋಯ ಅಕ್ಲು ಮುಕ್ಳು ಹಿಡ್ದು ಕಡೆ ಅಕ್ಲಿಗೆ ಏನೇ ಈ ಮೋಷನ್ ಫಾನ್ಸ್ ಸ್ಮೆಲ್ ಬರ್ಕೊಂಡ ಅತ್ತು ಫಾನ್ಸ್ ಸ್ಮೆಲ್ ಬರ್ಕೊಂಡ ಅತ್ತು ಅಂಬಿಕ ಅಗರಬತ್ತಿ ಸ್ಮೆಲ್ ಬರ್ಕೊಂಡ ದೇವರೇ ಈ ಮೋಷನ್ ಫಿಲ್ಮ್ ಅಂಡ ಈ ಪೂಕಿ ಟ್ರೈಲರ್ ಏನ್ ಅಜ್ಜಿ ರೇಪಲ್ ಒಂಜಿ ಪಾತ್ರ ಪನೊಂದಿತ್ತೇರು ಡುರ್ಪನ್ನ ಪೂಕಿ ಕೋಡಿಗೆ ಎಜ್ಜಂದಿ ಪೂಕಿ ಡುಸ್ಪನ್ನ ಪೂಕಿ ಲೋಕೈಡಿ ಭ್ರಾಂತಿ ಎಂಕ್ಲ ಪೂಕಿ ಬುಡೋಡಾಂಡ ಒಂಜಿ ಲಕ್ಷ ಸಲ ಆಲೋಚನೆ ಮಲ್ಪು ಏರ್ಲ ಇಜ್ಜಂದಿ ಪುನಗ ಲಿಫ್ಟೆಡ್ ಒರಿಯೇ ಪುನಗ ಸೂಪರ್ ಮಾರ್ಕೆಟ್ ಒಂಜಿ ಬದಿ ಮೂಲೆಗೆ ಹೋದು ಇಂಚ ಪೂರ ಪೂಕಿ ಬುಡೋ ನಿಪ್ಪುವ ಅಂಡ ಒಂಜಿ ಏಜ್ ಬತ್ತಿ ಬುಕ್ಕ ಇಟ್ ಡಸಂಟ್ ರಿಯಲಿ ಮ್ಯಾಟರ್ ಲಿವಿಂಗ್ ರೂಮ್ ಮಾತೆರ್ಲ ಕುಲ್ಲು ದಿಪ್ಪುವೆರು ಮುಕ್ಲು ಧೈರ್ಯಡ್ ಪೂಕಿ ಬರ್ ಇಫ್ ಯು ಟೇಕ್ ಮೈ ಅಡ್ವೈಸ್ ಇನ್ ದ ಮ್ಯಾಟರ್ ಆಫ್ ಶಿಟ್ ಫಾಲೋ ಯುವರ್ ಓನ್ ಎಕ್ಸ್ಪೀರಿಯನ್ಸ್ ಏರ್ನ ಪಾತೆರ್ಲ ಕೇನೋ ಇಂಚನೆ
ಒರಿ ಕುಡೋರಿಯಾಗ ಒಂಜಿ ಡಯಟ್ ಪ್ಲಾನ್ ಕೊರಿ. ಸುಖಮಲ ವಿಸರ್ಜನೆಯಾಗಬೇಕಾದರೆ ಬೆಳಗ್ಗೆ ಮೊಳಕೆ ಬರಿಸಿದ ಕಾಳು, ಮಧ್ಯಾಹ್ನ 1 ಲೋಟ ಮಜ್ಜಿಗೆ ಹಾಗೂ ರಾತ್ರಿ ಹುಳಿ ಬರಿಸಿದ ಮೊಸರಿನಲ್ಲಿ ಮೆಂತೆಯನ್ನು ಹಾಕಿ ಸೇವಿಸಿರಿ. ಬಿ ಆಯ ಪಂಡೆ ಪಣ್ದು ಅಯ್ನ ಪೂರ ಮಲ್ತದು ರಾತ್ರಿ ಜೆತ್ತದ ಕಾಂಡೆ ಲಕ್ಕುವೆಗೆ ಬಿಯನ ಈ ಕಾಳುಗಳು, ಈ ಮೆಂತೆ, ಈ ಮೊಸರು ಪೂರ ಗಟ್ಟಿ ಕಟ್ಟದು ಈ ಒಟ್ಟೆಡು ನಿಲ್ಕುನ ಈ ಎಲಿ ತಲಕ ಇಂಚಕು ಒಂದುಂಡತ್ತಂದೆ ಪಿದೈ ಬರ್ರಿ ಕೇಳು ಐಕ್ಯ ಪನ್ಪುನೆ ಏರ್ನ ಪಾತೆರ್ಲಕ್ಕೆ ನೋಡ್ಚಿ ಏನ್ ಅಜ್ಜೇರ್ ಪನ ಅಂತಿರತ ಕೋಟಿ ರೂಪಾಯಿ ಸಂಪಾದನೆ ಮಾಡ್ತಾನ ಮಲ್ಲ ಜನ ಅತ್ ಪುಳ್ಯಕಾಂಡೆ ಸರಿಕಟ್ಟು ಸುಕೊಟ್ಟು ಉರ್ಚೆರ ತೀರುನಾಯಿ ಮಲ್ಲ ಜನ ಐಕ್ಯ ಸರಿಕಟ್ಟು ತಿನ್ಲೆ ಪುಳ್ಯಕಾಂಡೆ ಪೊರ್ಲುಡೆ ಸುಕೊಟ್ಟು ಉರ್ಚಿಲೆ ಅವೇಡ್ದು ಮಲ್ಲ ಸಾಧಾರಣ ನಿಕ್ಲಿ ಜೀವನಡು ಮಲ್ಪೆರ ಸಾಧ್ಯ ಐತಿ ಒಂದು ಪಂಡೊಂದು ನಿಕ್ಲಿನ ದರ್ಶನ್ ಸುಳ್ಯ ಸೊಲ್ಮೇಲು.